ಪುಲ್ಯಕಾಂಡದ ಸೊಲ್ಮೆಲು ಪೂರೆರೆಗ್ಲ ಎಂಚೊಲ್ಲರು ಪೂರ ಯಾನಂತೂ ಸೌಖ್ಯ ಸೂಪರ್ ಉಂದು ಪನೊಲಿ ದಾಯಪಂಡ ಈ ಲಾಕ್ಡೌನ್ ಎಂಕುಲಂತೂ ಈ ಲೈಫ್ನು ಮಸ್ತ್ ಎಂಜಾಯ್ ಮಂದ ಪಂಡ ಟೈಮ್ನು ಬಾರಿ ಶೋಕ್ ಆದ್ ಸ್ಪೆಂಡ್ ಮಂದ ಮಸ್ತ್ ಜಾಲಿ ಮಲ್ದ ಅವು ಎಂಚ ಪಂಡ ಪೂರೆರ್ಲ ಇಲ್ಲಡು 24 hour ಒಟ್ಟಿಗೆ ಉಪ್ಪುನು ಓಡೆಲ್ಲ ಪೋಯರೇಜ್ ಇಲ್ಲಡೆ ಉಪ್ಪುನು ಪಂಡಂದು ಲೈಫ್ ಡೇ ಫಸ್ಟ್ ಟೈಮ್ ಇತ್ತನ ಒಂಜಿ ಸಂಡೇ ಇತ್ತನಲ ಆವುದ ಅದಾಂಡಲ ಫಂಕ್ಷನ್ ಅತ್ತನ ಒಡೆಯಾಣ್ಲ ಪೋಯರೆ ಉಪ್ಪುನು ಎಂಚಿನ ಆಂಡಲ ಅಂಡ ಈ ಲಾಕ್ಡೌನ್ ಆಯ್ನಡ್ದ ಹತ್ರ 24 hour ಇಲ್ಲಡೆ ಇತ್ತ ಅಂಚನೆ ಮೆಗ್ದಿ ಜೋಕುಲ್ಲ ಇತ್ತೆರ ಅಂಚ ಏಪಲ ಶಾಲೆ ರಜೆಟ್ ಮೆಗ್ದಿ ಜೋಕುಲ್ ಪೂರ ಬತ್ತೆರಡಲ ಇಂಬೇರು ಉಪ್ಪು ಜೆರಿಂಬೇರೆಗ್ ಕೆಲಸ ಒಪ್ಪುಂಡು ಅಂಡ ಈ ಸಲ ಇಂಬೇರ್ಲ ಇತ್ತಿನದ ಹತ್ರ ಎಂಕ್ಲೆಗ್ ಭಾರಿ ಜಾಲಿ ಇಂದು ಪನೊಲಿ ಅಂಚ ಎಂಕಲ್ನ ಈ ಲಾಕ್ಡೌನ್ದ ದಿನಟ್ ಎಂಕಲ್ನ ಡೈಲಿ ರುಟೀನ್ಲ ಒಂತೆ ಚೇಂಜಸ್ ಆದಿತ್ತಂಡು ಸೊ ಮುನ್ನಿಕುಲ್ ಮುಲ್ತು ಒಂದುಲರ್ ಯಾನಿನಿ ಕೊಟ್ಟಿಗೆ ಮಂತುದೆ ಅಂದೆಕ್ ಯಾನ್ ಕೊಟ್ಟಿಗೆ ಅಂದು ಪನ್ಪಿನಿ ಆಂಡಂದು ಕೊಟ್ಟಿಗೆ ಅತ್ತಿಗೆ ಗುಂಡ ಅಂದು ಪನ್ಪೆರಿಗೆ ಸೊ ಗುಂಡ ಮಲ್ದೆ ಇನಿ ಅಷ್ಟಮಿಲತ್ತು ಚೌತಿಲತ್ತು ಆಂಡಲ ಯಾನ್ ಈ ಗುಂಡ ಮಂತೆ ದಾಯ ಪಂಡ ಎಂಕಲ್ನ ಬದಲಾಯಿನ ರೂಟೀನ್ ನಡ್ದಾತ್ರ ದಾಯ ಪಂಡ ಎಂಕುಲು ಕಾಂಡೆ ಬಯ್ಯ ಇಂಚನೆ ವಾಕ್ ಮಲ್ತೊಂದು ಪೋಪ ಅಂಚನೆ ವಾಕ್ ಮಲ್ತೊಂದು ಪೋನಾಗ ಅಲ್ಪ ಗುರ್ತದ ಕಲ್ಲೊಂಜಿ ಇಲ್ಲಡು ಪೆಲತ ಮರಟ್ ಬಾರಿ ಶೋಕುದ ಇರೆ ಇತ್ತುಂಡು ಅಂಚ ಮೆಗ್ದಿ ಪಂಡಲು ಕೊನೊಕ್ಕ ಗುಂಡ ಮನ್ಪುಗ ಪಂದು ಎಂತು ಲಾಕ್ಡೌನ್ ಡೇತೋ ಟೈಮ್ಲ ಇತ್ತುಂಡು ಫ್ರೀ ಇತ್ತ ಸೊ ಎಂಕ್ಲೆ ಟೈಮ್ಲ ಪಾಸ್ ಆಪುಂಡು ಇಂದೆಟ್ ಬೇಲೆಲ್ಲ ಜಾಸ್ತಿ ಅಂಚಾದ ಎಂಕುಲು ಮಲ್ಪುಗ ಪಂದು ಎನ್ನಿದಿತ್ತ ಅಂಚ ಇಂದೆನ್ ಮಾತೆರೆಗ್ಲೊಂಜಿ ಇಂದು ಇಪ್ಪುಂಡು ದಾದ ಪಂಡ ಮೂಡೆ ಕೊಟ್ಟಿಗೆ ಗುಂಡ ಪುರ ಕಲ್ಲುದಲ ಕಾಪುಂಡು ಸಾಫ್ಟ್ ಆಪುಜಿ ಪಂದು ಕೆಲವೆರು ಸೋಡಾ ಈಸ್ಟ್ ಪುರ ಪಾಡು ಆಂಡ ದಾಲ ಪಾಡಂದೆ ಎಂಚ ಸಾಫ್ಟ್ ಆದ್ ಮನ್ಪುನು ಎನ್ನ ಅಜ್ಜಿ ಎಂಚ ಮಲ್ತೊಂತೆರು ಪಂದು ಇನಿಯಾನು ಪನೊಂದುಲ್ಲೆ ಮೂಲಿಯಾನು ಅರಿದೊತ್ತೊಂದಿನಿ ಬೊಳಂತರಿಲತ್ತು ಬೊಲ್ದರಿಲತ್ತು ಅರೆ ಬೊಳಂತೆ ಎದುರು ಬೊಳಂತೆ ಅಂದು ಪನ್ಪೇರು ಅವು ಬೊಕ್ಕ ಬೇತೆ ದಾಲ ಪಾಡ್ರೆಜಿ ಅರಿ ಉರ್ದು ಆತೆಟೆ ಸಾಫ್ಟ್ ಬರ್ಪುಂಡು ಮೂಲು ಒಂಜಿ kg ಅರಿಕ್ ಲೆಕ್ಕ ಪ್ರಕಾರ 1/4 kg ಉರ್ದು ಪಾಡೋಡು ಅಂಚನೆ ಮೂಲು 1 kg ಪಂಡ ಎನ್ನ ಗ್ಲಾಸ್ 4 ಗ್ಲಾಸ್ ದಾತ ಅರಿ ಬರ್ಪುಂಡು ಅಂಚನೆ ಮೂಲು 3/4 ಗ್ಲಾಸ್ ದಾತ ಉರ್ದುನ್ಲ ಪಾಡ್ದು ನೆನೆತಿ ಒಂದೆ ಬೇತೆ ಬೇತೆನೆ ವಾಶ್ ಮಲ್ತದೇ ನೆನೆತಿಲೆ ಅರ್ಕಂಜಿ ದೆತ್ತದೇ ನೆನೆತಿ ಓಡು ದಯಪಂಡ ಅಪಗ ಅಡ್ಡೆ ಪುಳಿಲ ಆಪುಜಿ ಅಂಚ ಆಮೇಲೆ ವಾಶ್ ಕ್ಲೀನ್ ಮಲ್ತು ಅರ್ಕಂಜಿ ದೆತ್ತದು ನೆನೆ ಪಾರ್ದಿತ್ತೆ ಐದು ಬೊಕ್ಕ ಬೇತೆ ಬೇತೆನೆ ಕಡೆಯೋಡು ಉರ್ದುನು ಮಸ್ತ್ ನೈಸ್ ಆದ ಕಡೆಯೋಡು ಅರಿನು ಒಂತೆ ರವ ರವ ಇತ್ತಿಲಕ ಕಡೆಯೋಡು ಸೊ ಯಾನ್ ಮೂಲು ಕಡೆದು ಪೂರ ಆಯ್ ಬೊಕ್ಕ ಐಕ್ ರುಚಿಕ್ ಬೊಡನಾತ್ ಉಪ್ಪು ಅಂಚನೆ ಒಂತೆ ಸಕ್ಕರೆ ಪೂರ ಸೇರಾದ್ ಕಲತ್ತದ ದೀವೊಂದುಲ್ಲೆ ಮೂಲು ಕಲಪುನನೆ ಮೇಯ್ನ್ ದಾಯ ಪಂಡ ಬಂದನ ಏತು ಶೋಕ್ ಮಲ್ತು ಹಾಕದ್ ಕಲಪುವರು ಆತು ಶೋಕ್ ಆದ ಅಡ್ಡೆ ಬರ್ಪುಂಡು ಆತು ಸಾಫ್ಟ್ ಆಪುಂಡು ಸೋಡಾ ಈಸ್ಟ್ ದಾಲ ಬೋಡೊಂದು ಇಜ್ಜಿ ಬೊಕ್ಕ ನಿಕುಲ್ ತುಯ್ಯಾರಿ ಯಾನ್ ಮಂದಿನ ಕೊಟ್ಟಿಗೆ ಒಂಜಿ ಚೂರ್ಲ ಇರೆಕ್ ಅಂಟುದು ಏತು ಸಾಫ್ಟ್ ಬೈದುಂಡು ಒಂಜಿ ಚೂರ್ಲ ಇರೆಕ್ ಅಂಟಂದೆ ಒಂಜಿ ಚೂರ್ಲ ವೇಸ್ಟ್ ಆತುಜಿ ಅಂಚೆನೆ ಮನ್ಪೊಡಣ ನಿಕುಲು ಇಂಚೆನೆ ಫಾಲೋ ಮನ್ಪುಲೆ ಶೋಕ್ ಮಂತ್ ಹಾಕದ ದೀವೋಡು ಬಂದ ಕಲಪುನೆಟೆ ಅಡ್ಡೆ ಮೆದು ಬರ್ಪುನು ಓಕೆ ಎಚ್ಚ ತೆಲುಪುದಿಂಡಲ ದಾಲ ಆಪುಜಿ ಕಾಂಡೆಗ್ ಎಂಚ ಬರ್ಪುಂಡು ಬಂದು ನಿಕುಲ್ತು ಒಂದು ತೆಲುಪು ಪಂಡ ಬಜಿ ನೀರು ದೋಸೆಗೆ ದೀಪಲ ಕತ್ತು ಒಂತೆ ಕೈ ಕಂಟು ನಾತು ತೆಲುಪುದಿಂಡ ಯಾವು ಓಕೆ ಅನು ಬಂದನ್ ಪೂರ ದೀದ್ ಆಯ್ರದು ಬೊಕ್ಕ ಮೂಲು ಕೊಟ್ಟಿಗೆ ಎಟ್ಟರೆ ಸ್ಟಾರ್ಟ್ ಮಾಡ್ತೀನಿ ಕೊಟ್ಟಿಗೆದ ಇರೆಕಂತದವೆನ್ ದೆಕ್ಕದು ದೀದಿತ್ತೆ ಅನು ಆಯ್ರದು ಬೊಕ್ಕತ್ತೆ ಮೆಗ್ದಿ ಅವೇನು ಸಟ್ಟು ಮಂತದು ಒಚ್ಚಿದು ಕೊರೊಂದುಲ್ಲ ನೆಟ್ಟು ಮೇಯ್ನ್ ಬೇಲೆ ದಾದ ಪಂಡ 4 ಈರೆಲ ಒಂಜೇಲ ಕೊಪ್ಪೊಡು 4 ಈರೆ ಬೋಡು ನೇನು ಕಟ್ಟೋಡಂಡ ಅಂಚನೆ ಪಜ್ಜಿ ಮಡಲ್ದ ಸೀಂಕಿರೆಂದು ಪನ್ಪತೆ ಅವು ಇಜ್ಜಿಂಡ ನಮ್ಮ ಈ ಮೈಪುದಲ ಸೋಪ್ ಮಂತದ ಸೋಪು ಪಾರ್ದು ಕುಂಟರ್ದನ ಕಲ್ಲಿತ್ತುಂಡ ಐಕ್ ಉರ್ದುದು ದೆಕ್ಕಿ ಎರಡಲ ಆಪುಂಡು ಯಾನ್ ಮೂಲು ಪಜ್ಜಿ ಸೀಂಕಿರಿ ಇಂಕ್ ಉಂಡು ಅಂಚ ದೆತ್ತದವೆನೊಂದು ಮಂತೊಂದೆ ಇಂದು ಕೊಟ್ಟಿಗೆ ಗುಂಡ ಎನ್ನ ಅಜ್ಜಿ ಪಿಜ್ಜಿ ಮಂತೊಂದಿತ್ತೆರ್ ಅಂಚ ಅಕುಲು ಮಲ್ತೊಂದು ಉಪ್ಪುನ ಎಲ್ಲಿ ಉಪ್ಪುನನೆ ಅಕಲ್ನ ಕೈತಲ್ ಕುಲ್ದು ತೂವೊಂದಿತ್ತೆ ಅಂಚ ಯಾನ ಹೈಸ್ಕೂಲ್ಗೆ ಬನ್ನಗನೆ ಈ ಕೊಟ್ಟಿಗೆ ಎಟ್ಟರೆ ಶುರು ಮಂತದ ಎಂಕ್ ಗೊತ್ತಿತ್ತುಂಡು ಯಾನ್ ಎಟ್ಟೊಂದಿತ್ತೆ ಅಂಚ ಮೆಗ್ದಿ ಗೊತ್ತುಜ್ಜಿ ಅಮ್ಮಗ್ಲ ಗೊತ್ತುಜ್ಜಿ ಆಂಡ ಎಂಕ್ ಗೊತ್ತುಂಡು ಅಂಚ ನಿಕುಲ್ಲ ಗೊತ್ತಿಜನಕುಲ್ ತೂದು ಕಲ್ಪ್ಲೆ ದಯಪಂಡ ಅಷ್ಟೇಮಿ ಬರೊಂದುಂಡು ಮೂಡೆದ ರೇಟ್ ಇತ್ತೆ ನಿಕ್ಲೆ ಗೊತ್ತೇ ಉಂಡು ಸೊ ನಮಕ್ ತಿಕ್ಕುನೆಟ್ ಎಂದೆಟೆ ಮನ್ಪೊಲಿ ದಾಲ ಚೇಂಜಸ್ ದಾಲ ಇಜ್ಜಿ ಟೇಸ್ಟ್ ಇಂದುಲ ಶೋಕೆ ಆಪುಂಡು ಅಂಚನೆ ಕುಡೊಂಜಿ ಬಾರದಿ ರೇಟ್ ಮನ್ಪುವೆರ್ ಐಕ್ ಕೊಟ್ಟಿಗೆ ಪನ್ಪೆರಿಗೆ ಇಂದು ಗುಂಡಗೆ ಸಾರಿ ಯಾನ್ ಗಡಿ ಇಂದೆನ್ ಕೊಟ್ಟಿಗೆ ಬಂದೆ ಪನೊಂದುಲ್ಲೆ ಅಂಚ ಮೂಲು
ಮೆಗ್ದಿ ನಾಲಿರೆನ ಸಟ್ ಮಂತ್ ಕೊರ್ಪಾಲತೆ. ಸೊ ರಡ್ಡ್ ಇರೆನ ಉದ್ದಗ್ ರಡ್ಡ್ ಇರೆನ ಅಡ್ಡಗ್ ಫಸ್ಟ್ ರಡ್ಡ್ ಕಡೆಕ್ ಪಿನ್ ಮನ್ಪೊಡು. ಪಿನ್ ಪಂಡ ಸಿಂಕಿ ಪಾರ್ದ್ ನಾಲ್ ಸೈಡ್ಲ ಕವರ್ ಮನ್ಪೊಡು. ಓಕೆ ಈ ನಾಲಿರೆನ್ ಎಂಚ ಸಿಂಕಿರಿ ಪಾರ್ದಂದು ಜೋಡಿಸಾಯ ಪಂದ್ ತುಯ್ಯಾರತೆ ನಾನ ನೆಕ್ಸ್ಟ್ ದಾದ ಪಂಡ ನಿಕಲ್ನ ಫಿಂಗರ್ ನಿಕಲ್ನ ಬಿರೆಲಿನ್ ದೀದೆ ಒಲ್ಪಲ ಗ್ಯಾಪ್ ಉಪ್ಪಂದಿಲಕ ಚೂರ್ಲ ಎಡೆ ಬುಡಂದಿಲಕ ಅವೇನು ಕ್ರಾಸ್ ಕ್ರಾಸ್ ತೂವೊಂದುಲ್ಲರತೆ ಇಂದೇನು ಪನ್ಪುನೆರ್ದೆ ನಿಕುಲು ತೂಪುನನೆ ಎಡ್ಡೆ ಇಂಚ ತೂಯರತೆ ಕಾರ್ನರ್ ಒಂಚೂರ್ಲ ಗ್ಯಾಪ್ ಉಪ್ಪಂದಿಲಕ ಒಂಜಿ ಸೈಡ್ನ ಮಡಿತದ್ ಅಂಚೆನೆ ಸಿಂಕಿರಿ ಪಾಡೊಂದು ಪೋಂಡ ಆಂಡ್ ಎನ್ನ ಅಜ್ಜಿ ಒಂಜೇ ಸಿಂಕಿರಿಡ್ ಮಂತೊಂದಿತ್ತೆರ್ ಆಂಡ ಎಂಕ ಆಪುಜಿ ಅಂಚ. ಸೊ ಯಾನ್ ರಡ್ಡ್ ಪಾಡೊಂದುಲ್ಲೆ ಒಂಜೊಂಜಿ ಸೈಡ್ಗ್ ಬೊಕಲ ಮಲ್ಲ ಮಲ್ಲ ಇರಾಂಡ ಜಾಸ್ತಿಯೇ ಪಾಡೋಡು ಆಪುಂಡು ಇಂದೊಂತೆ ಎಲ್ಯ ಇರಾಯಿನೆಟ್ ರಡ್ಡ್ ಪಾಡೊಂದುಲ್ಲೆ ಯಾನ್ ರಡ್ಡ್ ದಾಯೆ ಪಾಡ್ನು ಪಂಡ ಒಲ್ಪಲ ಮಿಡ್ಲ್ಡ್ ಗ್ಯಾಪ್ ಅದು ಲೀಕೇಜ್ ಆಯರ ಬಲ್ಲಿ ಪಂದ್ ಯಾನ್ ರಡ್ಡ್ ಪಾಡೊಂದುಲ್ಲೆ. ಅಂಚ ಈ ಲಾಕ್ಡೌನ್ ದಾತ್ರ ಎಂಕ್ಲೆಗ್ ಒಂಜಿ ಅಷ್ಟಮಿ ಲಕನೆ ಆತುಂಡು. ಇತ್ತೆ ಅಷ್ಟಮಿಗ್ ಮೂಡೆ ಮನ್ಪೊಡಾಂಡ ಮೂಡೆರ್ದ್ ನಮ ಐಕ್ ಮಲ್ಪುನ ಬಂದರ್ದ್ ಜಾಸ್ತಿ ಕಾಸು ನಮ್ಮ ಆ ಮೂಡೆಗ್ ಕೊರಡಾಪುಂಡು. ಅವೆರ್ದ್ ನಮ ಇಂಚೆನೆ ಪೆಲ ತೆರೆಟುಂದು ಮನ್ಪೊಲಿ ಪಂದ್ ಎನ್ನ ಒಂಜಿ ದಾದ ಮನ್ಪುನ ಸಜೆಷನ್ ಐಡಿಯಾ ದಾದಾಂಡಲ ಒಂಜಿ. ಓ ಸಾರಿ ಯಾನೊಂದು ಒಯ್ತ ಇರೆ ಅಂದ್ ಪಂತಜಿ ಇಂದು ಪೆಲಕಾಯಿದ ಇರೆ ಪೆಲತ ಮರತ ಇರೆ ತೂನಗನೆ ಗೊತ್ತಾವು ಆಂಡಲ ಯಾನ್ ಪನೋಡತೆ ನಮ್ಮ ಇಲ್ಲಲ್ ಪಂಡ ಮೂಲು ನಮ್ಮ ಇಲ್ಲಲ್ ಇಂದು ಮರ ಇಜ್ಜಿ ಇತುದುಂಡ ವಾರ ಗೊರ ಮಲ್ತುದ್ವೆನ ದಾದನ ಪೊಕ್ಕಡೆ ಜಸ್ಟ್ ಕುಸಲ್ಗ್ ಪನೊಂದುಲ್ಲೆ ಟೈಮ್ ಆತು ಬೋಡತ್ತೆ ಇಂದೆಕ್ ಟೈಮ್ ಮಸ್ತ್ ಬೋಡು. ಇತ್ತೆ ಫ್ರೀ ಉಪ್ಪುನೆಟ್ದ ಹತ್ರ ಇಂದೇನು ಮಂತೊಂದುಲ್ಲೆ ಇಂದು ಬಾರಿ ಪಿರಾತ ವ್ಲಾಗ್ ಇಂದು ಮಲ್ತಿದು ಮಸ್ತ್ ದಿನಾಂಡು ವಾಯ್ಸ್ ಕವರ್ನ್ ಅಪಗ ಕೊರ್ದಿತ್ತಿನೇನು ದೆತ್ತದು ಇನಿ ಕೂಡ ಬೇತೆನೆ ವಾಯ್ಸ್ ಕವರ್ ಕೊರೊಂದುಲ್ಲೆ ದಾಯೆ ಪಂಡ ನಿಕ್ಲೆಗ್ ಎನ್ನ ಪ್ರಾಬ್ಲಮ್ಸ್ ಗೊತ್ತೇ ಇತ್ತುಂಡು ಎನ್ನ ಸಿಸ್ಟಮ್ ಸರಿ ಇಜ್ಜಿ ಅಂಚೆನೆ ಎನ್ನ ಮೊಬೈಲ್ಲ ಸರಿ ಇಜ್ಜಿ ಅಂಚ ಏನಡ್ದ ಹತ್ರ ಈ ವ್ಲಾಗ್ ಅಂಚೆನೆ ಬಾಕಿ ಆದಿತ್ತುಂಡು. ಸೊ ಇನಿ ಇಂದೆಕ್ ವಾಯ್ಸ್ ಕವರ್ ಕೊರೊಂದುಲ್ಲೆ ಕೊರ್ದಿತ್ತಿನ ವಾಯ್ಸ್ ಕವರನ್ನು ರಿಮೂವ್ ಮಂತದ್. ಸೊ ಎನ್ನ ಮುಲು ಕೊಟ್ಟಿಗೆಟ್ಟು ದಾಂಡ್ ಕೆಲವು ಒಂಚೂರು ಶೇಪು ಅಂಚಿಂಚ ಆದಿಪ್ಪು ಪೂರಲ ಒಂಜೇಲ ಕಾತುಜಿ ತೂವೊಂದುಲ್ಲರ್. ಓಕೆ ಮುಲು ಒಂಜಿಗೆ ಜಿಯಾರಿಕ್ ಏತ್ ಕೊಟ್ಟಿಗೆ ಆವೊಂದು ಗೊತ್ತು ಜನೊಂಜಿ ಅಂದಾಜಿಗೊಂಜಿ 15 ಮಲ್ಪುಗ ಪಂದಿತ್ತೆ ಮೆಗ್ದೀಡ ಆಲ್ವಂತೆ ಸಟ್ ಮಂತ್ ದೀತಲ್ ಬೊಕ್ಕಲ ಇರೆ ಉರಿಂಡ್ ಅಂಚ ಅವೆನು ಮಂತ್ ದೀವೊಂದುಲ್ಲೆ ಒಂಜಿ ವೇಳೆ ಕಮ್ಮಿ ಆಂಡ ಸಡನ್ ಕಾಂಡೆ ಮಂತೊನುಲಿ ಪಂದ್ ಹೊರಡ್ ಗೊತ್ತಾವಂದು ಪಂದ್ ಕುಡೊಂಜಿ ಎಟ್ಟುನೆನ್ ತೊಜ್ಪ ಒಂದುಲ್ಲೆ.
ಓಕೆ ತುಯ್ಯರತೆ ಕೊಟ್ಟಿಗೆ ಆಂಡ್ ಇತ್ತೆ ಬೋಡಾಂಡ ಇಂದೆನು ಮೂಜಿ ಸೈಡ್ದ ಮಿಂಚಿನ ತೊಟ್ಟುನು ಕಟ್ ಮಂತ್ ದೆಪ್ಪೊಲಿ ಬಂದ ಮೈಪೆರೆ ಈಸಿ ಆಪುಂಡು ಬುಡ್ಚಿ ಪಂಡ ಅಂಚೆನೆ ಬುಡೊಲಿ. ಓಕೆ ಕೊಟ್ಟಿಗೆ ಪೂರ ಮಂತದ ದೀಪ ನನ್ನ ಬಂದ ಬತ್ತನಾಡು ಕಾಂಡೆ ಕೊಟ್ಟಿಗೆ ಮೈಪುನು. ಓಕೆ ಕಾಂಡೆ ತಿಕ್ಕಗ ಬಂದ ಏತ್ ಮಿತ್ತು ಬೈದನಂದು ತೂವೊಂದುಲ್ಲರತೆ ಶೋಕಾದ್ ಬಂದ ಉರ್ಗುದು ಬೈದುಂಡು ನನ ಇಂದೆನ್ ಕೊಟ್ಟಿಗೆ ಮೈಪುನು. ನೀರು ಒಂತೆ ಬೆಚ್ಚ ಆನಗ ಐತ ಪುಗೆ ಬರ್ರೆ ಸುರ ಆನಗ ಕೊಟ್ಟಿಗೆ ಮೈತ್ ದೀಂಡ ಒಂಜಿ ವೇಳೆ ಕೊಟ್ಟಿಗೆ ಹೊಟ್ಟೆ ಆದಿತ್ತನಲ ಅಡೆಗೆ ಉಂತುಂಡು ಪನ್ಪೆರ್ ಅಂಚ ಯಾನೊಂತೆ ಬೆಚ್ಚಾಯಿ ಬೊಕ್ಕನೆ ಮೈತುದು ದೀವೊಂದುಲ್ಲೆ. ಯಾನ್ ದೀನಗ ಏತ್ ತೆಲ್ಪಿತ್ತುಂಡು ಬಂದ ಇತ್ತೆ ಬಂದ ಬಾರಿ ಸ್ಲೋ ಜತ್ತೊಂದುಂಡು ಆತ್ ದಪ್ಪ ಆತ್ ನಿಕುಲು ತೂವೊಂದುಲ್ಲರ್. ಓಕೆ ನನ್ನ ಬಾಯಿ ಮುಚ್ಚಿದು ಬೆಯ್ಯರದೀಕ ಜಾಸ್ತಿ ಪೊರ್ತಿ ಇಜ್ಜಿ ಒಂಜಿ 15 ನಿಮಿಷಡೊಂದು ಬೇಯ್ಪುಂಡು ದಾಯೆ ಪಂಡ ಬಂದ ಶೋಕು ಉಬ್ಬುದು ಬೈದಿನಡ್ದ ಹತ್ರ ಬಂದ ನೊರ ನೊರ ಎಪ್ಪುಂಡು ಅಂಚ ಅದು ಬೇಗ ಬೇಯ್ಪುಂಡು 15 ನಿಮಿಷಡ ಮೂಲು ಬೇಯ್ತಾತುಂಡು. ತುಯ್ಯರತ ಏತು ಎಂಚ ಬೈದುಂಡು ಏತು ಸಾಫ್ಟ್ ಉಂಡು ಬಂದು ಅಂಚೆನೆ ಇಂದೆಕ್ ಮುರ್ಕಾಯರೆ ಕೋರಿದ ಸಾರಿಜಿಂಡ ಮೀನ್ದ ಸಾರ ಆವೊಡು ಅವಂತೂ ಪನ್ರೆ ಆಪುಜಿ ಆತ್ ಟೇಸ್ಟ್. ಸೊ ಎಂಕ್ ಕೋರಿದ ಕಜಿಪು ಉಂಡು ಅಂಚ ಯಾನ್ ಕೊಟ್ಟಿಗೆಲ ಕೋರಿದ ಕಜಿಪುಲ ಬ್ರೇಕ್ಫಾಸ್ಟ್ಗ್ ಮಾತೆರೆಗ್ಲ ಕೊರೊನುವೆ. ತುಯ್ಯರತ ಎಂಚ ಸಾಫ್ಟ್ ಆದ್ ಬೈದುಂಡು ಪಂದ್ ಒಂಜಿ ಕಟ್ ಮಂತ್ ತೋಜಾವೆ ಉಲೈಡ್ ಎಂಚ ಬೈದುಂಡು ತೂಲೆ. ಏತೊಂಜಿ ಸಾಫ್ಟ್ ಆದ್ ಏತೊಂಜಿ ಸ್ಪಾಂಜಿ ಆದ್ ಬೈದುಂಡು. ಓಕೆ ನನ ಬ್ರೇಕ್ಫಾಸ್ಟ್ ಮಲ್ತೊನ್ವ. ಇನಿತ ಈ ಕೊಟ್ಟಿಗೆ ಅಂಚೆನೆ ಇನಿತ ಈ ವ್ಲಾಗ್ ನಿಕ್ಲೆ ಇಷ್ಟ ಆತುಂಡು ಪಂದ್ ಎನ್ನೊನ್ವೆ. ಇಷ್ಟ ಆದಿತ್ತನ ಒಂಜಿ ಲೈಕ್ ಕೊರ್ರೆ ಮಲ್ಪೊಡ್ಚಿ ಅಂಚೆನೆ ನಿಕಲ ಫ್ಯಾಮಿಲಿ ಫ್ರೆಂಡ್ಸ್ ಒಟ್ಟಿಗೆ ಎನ್ನ ಚಾನಲ್ನ ಶೇರ್ ಮನ್ಪುಲೆ ಅಂಚೆನೆ ಪೊಸಬೆರ ಆದಿತ್ತನ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಓಕೆ ತಿಕ್ಕಗ ನಾನೊಂಜಿ ವ್ಲಾಗ್ದೊಟ್ಟಿಗೆ ಆತ್ನೇಟ ಕಾತೊಂದುಪ್ಲೆ ಯಾನ್ಲ ಕಾತೊಂದುಪ್ಪೆ. ಬಾಯ್ ಬಾಯ್, ಟೇಕ್ ಕೇರ್, ಮಿಸ್ ಯು ಆಲ್.